ಯಾನಿ ಮಂಗ್ಳೂರು ತೌತೆ ಕೊದ್ದೇಲ್ ಮಲ್ಪೊಡೊಂದುಲ್ಲೆ ಆಲ್ರೆಡಿ ಕಡೆದಾತನು ಮಸಾಲೆ ಬೊಕ್ಕ 2 ಟೊಮೆಟೊ ಪಾಡೊಂದುಲ್ಲೆ ನೀರುಳ್ಳಿ ಪಾಡೊಂದುಲ್ಲೆ ಪೋಯಿ ಮಲ್ಪುಗ ಬೆಯ್ಯಲದಿ ಒಂದುಲ್ಲೇನು ಬಿಸಲದಿಯೇ ನೀರು ಪಾಡ್ಗ ಟೊಮೆಟೊ ನೀರುಳ್ಳಿ ಮಂಗ್ಳೂರು ಸೌತೆಕಾಯಿ ಮಂಗ್ಳೂರು ಸೌತೆಕಾಯಿ ಕೊದ್ದೇಲು ಇವತ್ತು ನೀರು ಅದೋಟ್ ಬಾಡ್ಗದೆ ಪಂಡ ಬಿಸಲೆ ಅವು ಎಲ್ಲಿಯ ಬಿಸಲೆ ದೀನಿಯನು ಅವು ತರಕಾರಿ ದನಿ ಬಿಸಲೆ ಉಪ್ಪು ಬಾಡ್ಗ ಓಕೆ ಇತ್ತನೆಕ್ ಏನು ಒಂಜಿ ಮುಷ್ಟಿದಾತು ಒಂದು ಮೊಸರು ದಾಲ್ ಪಾಡ್ದೆ ಒಂದೇನು ಒಂಚೂರು ಬದುಲಾರೆ ಪಾಡ್ದು ಇದಿತ್ತೇನು ಲುಂಬು ತಿತ್ತ ಕಂತೀನಿ ನೆನತ ಒಂದೇನು ನೆಕ್ ಬೇಯರ ತಿತ್ತಿನೆಕ್ ಪಾಡ್ಗ ನಡುಟು ದಿಕ್ಕ ಪಾಡ್ಗ ಒಂದು ಬೇಯ್ತಾ ಇವಾಗ ಅರೆಪು ಕುಟ್ಟುಗ ಅರೆಪುಗೆ ದಾಲೆಜ್ಜೇನು ಅರೆಪು ಮಸಾಲೆ ಕಟ್ಯಾರೆ ಬ್ಯಾಡಿಗೆ ಮೆಣಸು ಒಂಜಿ ಮೂಜಿ 4 ತೊಂದೆ ದೆಪ್ಪಂಡ ತರಕಾರಿ ಐತೆ ಜಾಸ್ತಿ ಖಾರ ಎಡ್ಡೆ ಪೂಜಿ 4 ಬ್ಯಾಡಿಗೆ ಮೆಣಸು ಒಂಜರ ಚಮಚ ಕೊತ್ತಂಬರಿ ಅರ್ಧ ಚಮಚ ಜೀರಿಗೆ ಬೊಕ್ಕ ಉರ್ದು ಸಲಾಯಿ ಚೂರು ಕಡಲೆ ಸಲಾಯಿ ಇಂಗ್ ಬೊಕ್ಕ ಬೇವ್ರ ಸೊಪ್ಪು ಚೂರು ಬೆಳ್ಳುಳ್ಳಿ ಚೂರು ಜೀರಿಗೆ ಪೂರ ಪಾರ್ದು ಪೊತ್ತುದು ಎಣ್ಣೆಡು ಪೊತ್ತುದು ಮಸಾಲೆ ಕಡೆದು ದೀತೆ ಓಕೆ ನಾನೆತ್ತೆ ಒಂದು ಸಮ ಬೇಯ್ಯಡು ಬಿಸಲೆಡು ಅಂತ ಲೇಟ್ ಬೇಯ್ಪಿನಿ ಇದೇ ಪಂಡ ಬಿಸಲೆ ಬೆಚ್ಚಾದ ಬೊಕ್ಕ ನೀರು ಬೆಚ್ಚಾದ ಬೊಕ್ಕ ತರಕಾರಿ ಬೆಚ್ಚಾವಡು ಅಂಚ ಅಂತ ಲೇಟೇ ನಮ್ಮ ಏಪಲ ಬಿಸಲೆಡು ನಮ್ಮ ಒಂಜಿ ದಾಲ ಮೀನು ಮಲ್ಪರೆ ಬಿದಾಡ್ನ ಬಿಸಲೇಟಿಗೆ ಬೆಚ್ಚ ನೀರು ಪಾಡ್ದು ಮಲ್ಪೋಡು ದೇಪಂಡ ಪಕ್ಕ ಬೆಚ್ಚಾಪುಂಡು ಇಜಿನ ನಮ್ಮ ಚವು ನೀರೇ ಪಾಡ್ದು ಮಲ್ತುಂಡ ಬಿಸಲೆ ಪಕ್ಕ ಬೆಚ್ಚಾಪುಜಿ ಅಂಚ ಲೇಟ್ ಆಪುಂಡು ನಮಕ್ ಗ್ಯಾಸ್ಲ ವೇಸ್ಟ್ ಆಪುಂಡು ಅಂಚ ನಮ್ಮ ಬೆಚ್ಚ ನೀರು ಪಾಡ್ದು ಯಾನಿತ ಬೆಚ್ಚ ನೀರು ಪಾಡ್ನೇಕ್ ಅಂತ ಒಂದೆತ್ತ ಎಂಕ್ಲು ಆಲ್ರೆಡಿ ಬೆಚ್ಚ ನೀರು ಕಾಂಡೆನೆ ಮಲ್ತು ದೀಪ ಅಂಚ ಬಳ್ಳೆ ಚಾಪರ್ಕ ಒಂದು ಸ್ಯಾಮೆ ಮಲ್ತಿನ ನಿಕ್ಲು ನಾರ್ಮಲ್ ಏಪಲ ತೂಪಾರು ಸ್ಯಾಮೆ ಗೊತ್ತುಂಡತ್ತೆ ರೆಡಿಮೇಡ್ ಅತ್ತು ಸ್ಯಾಮೆ ದಿಕ್ಕುಂಡತ್ತೆ ಪಾಯಸದ ಅವೇ ಸೇಮೇನು ಉಪ್ಪಿಟ್ಟು ಅಂಚ ಮಲ್ತೀನಿ ತಿನ್ಕ ಎಂಚಿನೇ ಬರ್ಸ ಪುಯ್ಯ ಕಾಂಡೆನೆ ಜಾಲ್ ಜಪ್ಪರ್ನೆ ಇಷ್ಟಜ್ಜಿ ಪೂರ ಕೆರೆಂಚಿ ಒಲ್ಪ ತುಂಡಲ್ಲ ಪಿದೈ ಪೊಯರ್ನೆ ಮನಸ್ಸಿಜ್ಜಿ ಇತ್ತ ಕಾಂಡೆದು ಸೋಕು ದೊಂಬು ಕಾಯಿಂಡು ವರಾನೆ ಬರ್ಸ ಬತ್ತುಂಡು ಎಂಚಿನಂದು ಗೊತ್ತಜ್ಜಿ ತೂಲೆ ಬರ್ಸ ಬತ್ತುಂಡಲ ನೆರ್ಪ ಬತ್ತು ಜಿಡಲ ನೆರ್ಪ ಪಾಪತೆ ಬರ್ಸ ಅತ್ತೆ ಬಿಲ್ಲಿ ಪಾಪತ ಬಿಲ್ಲಿ ಅತ ಪಾಪತ ಬಚ್ಚ ಪಾಪತ ಎಗ್ಲೆ ಪಿದೈ ಪೊಯರ್ನೆ ಇಜ್ಜಿ ಬರ್ಚಡು ಅದ ನಾನೇ ಕಣ್ಣು ಮುಚ್ಚಿನು ಪಾತೇರ್ವನ ಪಾತೇರಿ ತೋಜುನಲ್ಲ ತೂಲದೆ ಬೇಗ ತಿಂಕ ಬ್ಯಾಳೆಂಡು ಮಸ್ತು ಟೇಸ್ಟ್ ಎಂಚಂಡು ಪಂಡ ಲೈಟ್ ಚೀಪೆಂಡು ಬೇವ್ರ ಸೊಪ್ಪುಡು ಮುರುಕುದು పోతుండు ಮತ್ತು ಹತ್ತದು ಅಂತ ಬೇವ್ರೆ ಜಾಸ್ತಿ ಬರುದು ನಂಚ ಬೇವ್ರದನೇ ಫ್ಲೇವರ್ ಬರೋದುಂಡು ಸ್ಮೆಲ್ ಟೇಸ್ಟ್ ಪೂರ ಇವಾಗ ನೀರುಳ್ಳಿ ಮಸ್ತ್ ಪಾಡ್ದೆ ಉರ್ದು ಸಲಾಯಿ ಕಡಲೆ ಸಲಾಯಿ ಬೊಕ್ಕ ಮುಂಚಿದ ಲೈಟ್ ಖಾರ ಹಾಕೊಂದುಂಡು ಲೈಟ್ ನಮಕ್ ಖಾರ ಒಂಚೂರು ದೂರ ಜಾಸ್ತಿ ಖಾರ ತಿನ್ನ ನೆತ್ತಿರಟ್ಟು ಅಂಚ ಖಾರ ಅಂತ ಕಮ್ಮಿ ತಿನ್ಪು ಜಿಂದಿಜ್ಜಿ ತಿನ್ಪುಂಡು ಅಚಾನಕ್ ಒಲ್ಲ ಮೀನು ಖಾರದ ವಸ್ತು ತಿಕ್ಕಂಡ ತಿನ್ನಂದೆ ಗುಲ್ಲುಜಿ ತಿನ್ಪೆ ಅವು ಬಾಯಿಡ್ ಒಂಜಿ ಬರೊಂದುಪ್ಪುಂಡು ಸಿಗ್ನಲ್ ಖಾರ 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 ಇತ್ತೆ ಎರೆಗ್ಲ ನೆರ್ರೇಪುಜಿ ದ್ಯಾನೆ ಪನ್ನಂಡ ಯಾನೆ ಮಲ್ಪುಂಡು ಅಂಚ ದುಮ್ಮ ಅಮ್ಮ ಮಿನಿ ಮಲ್ಪುನಾಗ ಮಿನಿ ಖಾರ ಬೊಕ್ಕ ದಾಲ ಮಿನಿ ಪ್ರಾಬ್ಲಮ್ ಆದಿತ್ತು ಸರಿ ನೆರೊಂದಿತ್ತೇನೆ ದೇಪನಂಡ ಎಂಚಿನ ಖಾರಯ ಬಾ ತಿನ್ನರೇಪುಜಿ ಇಂದು ನೆರೊಂದಿತ್ತ ಪಾಪ ಅಕುಲು ಪನ್ಪಿನುವ ಬಂಗೋಡು ಎಂಚ ಮಲ್ತದೇರ ಗೊತ್ತುಜಿ ಅಟಿಲು ಅಂಚ
ನಮ್ಮಪ್ಪ ಜೋಕುಲು ಪುನಃ ಗೊತ್ತುಜ್ಜತೆ ಹಟ್ರ ಸಂಚಿ ತಿನ್ಪಿನಿ ಇತ್ತ ನಮ್ಮ ಮಂಡೆ ಬೂರ್ನ ಗೊತ್ತಾಪಿನಿ ಪೂರ ವ್ಯಾಲ್ಯೂ ಅಪ್ಪ ಅಮ್ಮನ ಅಪ್ಪಗ ನಮ್ಮ ಸಮ ನೆರ್ತ ಇತ್ತ ನಮ್ಮ ಜೋಕುಲು ನೆರ್ರ ಆತ ನಮಗೆ ಇತ್ತೇನೆ ನೆರೊಂದುಲ್ಲೆ ಎಂಚಿನ ಅಂದುಜ್ಜಿ ದಾಲಮೀನಿ ಆಯ್ಜಿಟ ನೆರ್ಪಿನಿ ದಾಟೋರುಂಡು ಇತ್ತೇನಿ ಮಲ್ಲಣ್ಣಗ ಎಂಚನ ದೇವರೇ ಗೊತ್ತು ಇತ್ತದ ಜೋಕುಲ್ಲ ಪಾತೆರ್ರ ತೀರಂದು ಅರೆಪ್ಪು ಪಾಡ್ಗೆ ಇತ್ತು ಅರೆಪ್ಪು ಪಿದೆ ಬರ್ಪೇರ ಅಂದು ಅರೆಪ್ಪು ನೋಟಿ ಡೌಟ್ ಹಾಕೊಂಡು ಒಕ್ಕದಾದನು ಓಕೆ ಕರೆಕ್ಟ್ ಅಂಡಿ ಬಿಸಲ ಎಲ್ಲಿ ಅದು ಬಂಗಾಡ ಓಕೆ ಒಂದು ಸಮ ಕೊದ್ದಿಯಾಡು ದಾದಾಗೆ ಬಂಡ ದಾದಾ ಪನ್ನು ದಾದಾ ಇತ್ತ ತಿನ್ನತ ನೆನ್ನೆ ತಿನ್ನನಜ್ಜ ಇತ್ತ ನೆನ್ನೆ ಕುಡ ಹೆಂಚಿನ ಪೆಪ್ಪಿ ಬರ್ತಾ ನೆನ್ನೆ ತಿಂತ ಅಪ್ಪ ಮ್ಯಾಲನ ಎಂಜಿನದೇ ಅಕ್ಕವಲ್ಲ ಅಕ್ಕ ಗೊತ್ತಿಜ್ಜ ಯಾಚನೆ ಮ್ಯಾಲಡು ಬಾಯ್ದ ನಂಚಾತೀನಿ ಮ್ಯಾಲಡು ಬಾನಿ ಅಗೆತಿ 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 ಕೈದ ಕೊಡು ನೀನ ಪತ್ತುಂಡ ಸಿಂಗಿರಿ ಅಲ್ಲಯ್ಯ ಹಾಕೋಣ ಹೆಂಗೆ ಹಾಕೋಣ ಪೆಟ್ಟು ಹಾಕೇಡ ಟಪ್ಪ ಮಾಡುವೆ ಟಪ್ಪ ಅಲ್ಲಯ್ಯ ಹಾಕಿನಿ ಕುಡ್ಡ ಬಲೈ ಒಂಜಿ ತೂಲೆ ಬಿಸಲೆಡು ಕಜೆಪ್ಪು ಜಾದು ತಿರ್ತದಿದ್ದು ಒಂಜಿ 3-4 ನಿಮಿಷ ಅಂಡ ನನಲ ಕೊದ್ದೊಂದೆಂಡು ತೂಲೆ ಬಿಸಲೆಗೆ ಪವರ್ ಉಂಡು ಮಣ್ಣದ ಬಾಜನಗ್ ಇಲ್ಲಿಗೆ ಜಾದು ದೀದಿ ಏತು ಪೊರ್ತಾಂಡು ತೂಲೆ ಬರ್ತುಂಡು ನಿಕುಲ್ಲ ಕೊದ್ದೊಂದೆಂಡು ಜಾದು ತಿರ್ತದಿತ್ತೆ ಕಜಿಪು ಕೊದ್ದೆ ಅದು ಇದು ಬತ್ತೆ ಇದಾದ ಬರ್ತ್ಡೇಗೆ ಮಸ್ತ್ ಜನ ವಿಶ್ ಮಲ್ತಿದ್ದಾರೆ ನಾವು ಏರ್ಪುರ ವಿಶ್ ಮಲ್ತಿದ್ದಾರೆ ಒಂದು ಎಲ್ಲದ ಲಾಕ್ಡ್ ಯಾನಿಕ್ಲೆಗ್ ಅಕಲ್ನ ಪುದರ್ ಪನ್ಪೆ ಮಸ್ತ್ ಜನ ವಿಶ್ ಮಲ್ತಿದ್ದಾರೆ ಓಕೆ ಥ್ಯಾಂಕ್ ಯು ಮಾತರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ಮೋಕೆಪ್ಪಡು ಇಂಚೆನೆ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ ಇಂಚೆನೆ ವಿಡಿಯೋ ಶೇರ್ ಮಲ್ಪುಲೆ ಮಸ್ತ್ ಬೊಕ್ಕ ಮಸ್ತ್ ನಿಕ್ಲು ಪೂರ ತೂವೊಂದುಲ್ಲಾರ ಮಾತೆರ್ಲ ಒಂಜಿ ಲೈಕ್ ಕೊರೊಂದು ಪೋಲಿ ಓಕೆ ಬೊಕ್ಕ ನಿಕ್ಲೆಗ್ ದಾಲಮಿನಿ ಡೌಟ್ ಇತ್ತಿನ ಕಮೆಂಟ್ ಹೆಂಗೆ ಕೇಳನೆ ಯಾನು ಪನ್ಪೆ ಬೊಕ್ಕ ನಿಕಲ್ನ ಏರ್ನಲ ಇಲ್ಲದ ಕಲ್ನ ಆತು ನಿಕಲ್ನ ಫ್ರೆಂಡ್ಸ್ನ ಕಲ್ನ ಆತು ನಿಕಲ್ನ ಕೊಲೀಗ್ ನಿಕಲ್ನ ಏರ್ನಲ್ಲ ಹಾಕೊಂಡು ಏರ್ನಲ್ಲ ಬರ್ತ್ಡೇ ವಿಶ್ ಮಲ್ಪೊಡ್ಡ ಅತ್ತು ವೆಡ್ಡಿಂಗ್ ಆ್ಯನಿವರ್ಸರಿಗೆ ವಿಶ್ ಮಲ್ಪೊಡ್ಡ ಅತ್ತು ಬೇತದಾಲ ಮಿನಿ ವಿಶ್ ಮಲ್ಪುಂಡು ಅಂಡೆ ಹೆಂಗೆ ಪನ್ಲೆ ದುಂಬೆ ಯಾನು ನಿಕುಲು ಪಂತಿನ ಅಕಲ್ನ ಏಪ ಉಂಡು ವಿಶ್ ಮಲ್ಪೊಡು ಆನಿ ನಿಕುಲು ಪನ್ಲೆ ಏಪ ಅಂದು ಯಾನು ಅಕ್ಲೆಗ್ ವಿಶ್ ಮಲ್ಪು ಅಕಲ್ನ ಪುದರ್ ಪಂಡದು ಅಕಲ್ನ ಪುದರ್ ಪನ್ಲೆ ಬೊಕ್ಕ ಅಕಲ್ನ ದಾದ ಬರ್ತ್ಡೇನ ಆ್ಯನಿವರ್ಸರಿ ಅಂತ ಪನ್ಲೆ ಯಾನು ಅಕ್ಲೆಗ್ ವಿಶ್ ಮಲ್ಪುವೆ ಓಕೆ ಮಾತೆರೆಗ್ಲ ಸೊಲ್ಮೆಲು
ಈ ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತು ಮಾತ್ರ ಲೈಕ್ ಮಲ್ಪ್ಲೇ. ಓಕೆ ಬಾಯ್, ಟೇಕ್ ಕೇರ್. ಎಲ್ಲದ ಲಾಗ್ ದಿಕ್ಕಗ ಟಾಟಾ.